ನೀರು ಗೊತ್ತುಂಡ ಎಂಕಲ ಮದಿ ಮಲ್ ಬೇಲಾಲ್ ತೋದುಲ್ಲಾಲು. ಗೈಸ್, ಲಾಕ್ ದಾರ್ ಅಲ್ಪ ಕುಲೊಂದೇರು ಓವರ್ ಆಕ್ಟಿಂಗ್ ಮಂತೊಂದುಲ್ಲೇರು. ಹಾಯ್ ಮಾತೆಗೆ ನಮಸ್ಕಾರ. ಕರಡಿಗೆ ಚಾನಲ್ ವಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರಿಗೆಲ್ಲ ಸ್ವಾಗತ. ಯಾನ್ ರೆಡಿ ಆತೆ, ಅಮ್ಮನಿಲ್ಲ ಬೋರೆ ಬೋ ಬ್ಯಾಗ್ ತುಂಡೊಂಡತಿ ಫುಲ್ ಈ ಬ್ಯಾಗ್ ಬಾ. ಈ ಬಸ್ ಎಂಚ ಪೋಪುನೊಂದು ಮಂಡೆ ಹೆಚ್ಚಾತ ನಿಂಕ್. ಈ ಬಾಲ್ಯ ಬತ್ತೊಂದು, ಈ ಬ್ಯಾಗ್ ಬತ್ತೊಂದು. ಫಸ್ಟ್ ಮಗೆ ಬರ್ಪುಜಿ ಬರ್ಪುಜಿ ಬಂಡೆ, ಲಾಸ್ಟಿಗೆ ಪಂಡ್ಯಾನ ಮೆಹಂದಿ ಉಂಡು, ಪಂಡ್ಯಾನ ಡ್ಯಾನ್ಸ್ ಉಂಡು, ಬೊಕ್ಕ ಒಂದು ಜೋಗುಲು ಬರ್ಪೇರು, ಗೊಬ್ಬರ ಉಂಡು, ಗಾಡಿ ಉಂಡು ಪೂರ ಪಂಡೆ. ಲಾಸ್ಟಿಗೆ ಎಂಚಾಂಡ್ಲ ಪಿದಂಡಪ್ಪ. ಪೊಪ್ಪ ಬೇಜಾರಾಪುಂಡು, ಪೊಪ್ಪ ಬೇಜಾರಾಪುಂಡು, ಯಾ ಬರ್ಪುಜಿಂದ್ ಬರ್ಪುಜಿಂದ್ ಪನೊಂದು ಇತ್ತೆ. ಲಾಸ್ಟಿಗೆ ಪಿದಡಿ ತೆಂಗ್ ಗಂಟೆ ತಾಂಡು ಗಂಟೆ ಆತನ 12:15. ಯಾನ್ ಬೇಗ ಪಿದಡಿಯೆ ಅದೇ ಪಂಡ ಒಂಜಿ ಐಬ್ರೋಸ್ ಒಂಜಿ ಮಲ್ಪರುಂಡು, ಫ್ಯಾನ್ಸಿಗ್ಲ ಪೋರುಂಡು. ಅಂಚ ಬೇಗ ಪಿದಡಿ. ಅಬಿಲ ಬೈದೇರು. ಅಬಿಗ್ ಪಾಪ ಬೇಜಾರಿನಿ. ಅಬಿ. ಖುಷಿ. ಅವ ಎಂಚ ಖುಷಿ ಖುಷಿ? ಹಾ, ಖುಷಿಯಾ ಖುಷಿಯಾ? ಹಾ. ನಂದು. ತೂಲೆಗೆ ಅಪ್ಪಣೆ ಪುಚಿ ಕುಲ್ಲು ಕುಲ್ಲು ಅಪ್ಪಣೆ. ಭಯಂಕರ ಜೋರುಲ್ಲ. ಏರೆಗ್ಲ ಬಡಿದಿ ಜೋಕುಲು ಪೋಪುನ ತೀರ್ದದೆ. ಏರೆಗ್ಲ ಬಡಿದಿ ಜೋಕುಲು ಪೋಪುನ ಪಂಡ ಮಸ್ತ್ ಬೇಜಾರಾಪುಂಡು. ಎನ್ನ ಗಂಡ ನಿಂಗೆ ಮಸ್ತ್ ಖುಷಿಗೆ ಮಲ್ಲೆಚ್ಚಿ ಬಾರ್ಪುಣೆ ಜಾನ್ ಒಂಜಿ ತಿಂಗೊಲು ಕುಲ್ವ್ಯಾನ್ ತುಗೆ ವಾ ಖುಷಿ ಇಂದಿದೆ. ಹಾಂ, ಹ್ಞೂ, ಪೋಪಿನಿ. ಮಸ್ತ್ ಲೇಟ್ ಆಂಡ್. ಐತೆ ಫ್ಯಾನ್ಸಿ ಪೂರ ಪೋದೆ ಮಸ್ತ್ ಲೇಟ್ ಆಪುಂಡು, ಟೈಮ್ ಆಪುಂಡು. ಯಾನ್ ದಾಲ ತುಚ್ಪೋಜಿ ನಿಕ್ಲೆಗ್ ದಾಯೆ ಪಂಡ ಒಂದು ಖಾಲಿ ಒಂಜಿ ಸ್ಟಿಕ್ಕರ್ಲ ಒಂಜಿ ಇಯರ್ ರಿಂಗ್ಸ್ ಒಂಜಿ ದೆತೊಂಡು ಆತೆ, ಬೇತೆ ದಾಲೇಜಿ ಪೊಯ್. ಮನ್ ಪೇಂಟೆ ಬತ್ತೆ, ಐಬ್ರೋಸ್ ಪೋಂದುಲ್ಲ ಮಿತ್ತ್ ಐಬ್ರೋಸ್ ಪೂರ ಮಲ್ತಾಂಡ್. ನನ ಪೋಪಿನಿ ಫ್ಯಾನ್ಸಿಗೆ ಪೋದು ಬೊಕ್ಕ ಇಲ್ಲ ಪೋನಾಗ ನಿಕ್ಲೆ ತಿಕ್ಕುವೆ. ಬಸ್ ಕುಲಿಯ ಯಾನ ಚಿಂಟಲ ಬೆದ್ರದ ಬಸ್ ಕುಲ್ಲಿಯ. ನಾನು ಒಂದು ಬೆದ್ರ ಪೋದು ಬೆದ್ರಡೆ ಸೀದಾ ಕೈಕಂಬ ಪೋಪಿನಿ. ಯಾನ್ ಇನ್ನೇ ಒಂಜಿ ಆಯ್ನೆ ಬೇತೆ. ದಾಯೆ ಪಂಡ ಎಂಕುಲು ಬೆದ್ರಡ್ ಬಸ್ಡ್ ಕುಲ್ಲಿಯ ಅಂದ್ ಯಾನ್ ಪಂಡತೆ. ಅಲ್ಪರ್ದ್ ಎಂಕುಲು ಪಿರ ಜತ್ತ್‌ದ್ ಬೇತೆ ಬಸ್ಡ್ ಕುಲ್ಲಿಯ. ಮಸ್ತ್ ಲಾಂಗ್ ಆಂಡ್, ಸುಸ್ತಾಂಡ್ ಇಲ್ಲಗ್ ಎತ್ತುನಗ. ನಾನು ಇಲ್ಲಾಗ ಇತ್ತೆ ರಿಕ್ಷಾ ಜತ್ತಿನ ಹತ್ರ ಇಲ್ಲಾಗ ರೀಚ್ ಆವೊಂದುಲ್ಲೆ. ಎಂಕ್ ಅಲ್ಪರ್ದ್ ವೀಡಿಯೋ ಮಲ್ಪರ ಆಯ್ಜಿ. ದಾಯೆ ಪಂಡ ಯಾನ್ ಸುತ್ತು ಸುತ್ತಾದ್ ಬತ್ತೀನಿ. ಬೆಳ್ಮನಡ್ ಒಂಜಿ ಬಸ್ ಬತ್ತಿ, ಯಾನ್ ಬೆದ್ರಡ್ ಕುಲ್ಲಿ ನಿಕ್ಲೆಗ್ ಪಂಡೆತೆ. ಅಲ್ತುರ್ದು ಅವು ಜತ್ತದ ಬಸ್ಸಿಗೆ ಯಾನ್ ಕಿನ್ನಿಗೋಳಿದ ಬಸ್ ಬತ್ತೆ. ಕಿನ್ನಿಗೋಳಿರ್ದು ಜತ್ತದ ಪಿರ ಬಜ್ಪೆದ ಬಸ್ ಬತ್ತೆ. ಏ ಬಜ್ಪೆರ್ದು ಇತ್ತೆ ಪಿರ ರಿಕ್ಷಾಡ್ ಬತ್ತೀನಿ. ಇಚ್ಚಿನ ಯಾನ್ ಬೆದ್ರ ಟು ಕೈಕಂಬ ಬರ್ಪಿನ. ಫುಲ್ ಸುತ್ತು ಸುತ್ತಾಂಡ್, ಅಂಚ ಸುಸ್ತಾಂಡ್ ಎಂಕ್. ಅಂಚ ವೀಡಿಯೋ ಮಲ್ಪರ ಆಯ್ತು. ಫುಲ್ ಟೆನ್ಷನ್ ಇತ್ತೆ. ಹೆಂಗಪ್ಪ ಮಾಮು ತಾನೆಗೆ? ಹಾಂ, ಬತ್ತೀನಿ. ಹಾಂ, ಇನಿ ರಜೆ, ಸ್ಯಾಟರ್ಡೇದ. ಇಲ್ಲಾಗ ರೀಚ್ ಆಯಿ ಬೊಕ್ಕ ಎಂಕ್ ವೀಡಿಯೋ ಮಲ್ಪರ ಆಯ್ಜಿ. ಮಸ್ತ್ ಸುಸ್ತುಲಾತ್ಂಡ್. ಬೊಕ್ಕ ಒಣಸ್ ಮಲ್ತದೆ ಅಂಕುಲು ಒಂಚೂರು ರೆಸ್ಟ್ ಮಲ್ತ. ರೆಸ್ಟ್ ಮಲ್ತದೆ ಯಾನ್ ಈ ಬ್ಲಾಗ್ನ ಬಯ್ಯಾರ್ದೊಕ್ಕ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಮೆಹಂದಿದ ಇಲ್ಲವು ಮೂಲು ಅಂಬೇಡ್ತೊಂದುಲ್ಲೇರು ಎಲ್ಲ ಮೂಲು ಅಡಿಗೆ ಐಕೋಸ್ಕರ. ಆಮೇಲೆ ಮದಿಮಲ್ಲ ಅಪ್ಪೆಲ್ಲ ಅಂಬೇಡ್ತೊಂದುಲ್ಲೇರು. ತೋಜುಂಡಿ ಮಾಮಿ, ಜೂಮ್ ಮಲ್ಪೊಡ. ತೋಜುವರ್ ತೋಜುವರ್. ಮುಲ್ಪ ಒಂಜಿ ಫಂಕ್ಷನ್ ಬತ್ತಂಡ ಮಾತೆರ್ನ ಇಲ್ಲಗ್ಲ ಖುಷಿ ದಾಯೆ ಪಂಡ ಮಾತೆರ್ನ ಜಾಲಗ್ಲ ಅಂಬಿ ಅಡ್ಪುನು ಬೊಕ್ಕ ಪ್ರಿಪ್ರೇಷನ್ ಮಾತೆರ್ನ ಇಲ್ಲಲ್ಲ ಮಸ್ತ್ ಖುಷಿ ಆಪುಂಡು ಎನ್ನುನಗ ಮಾತೆರ್ಲ ಒಗ್ಗಟ್ಟುಡು ಇಪ್ಪುನ ತೂನಗ. ಮುಲ್ಪ ಎನ್ನ ಅಮ್ಮ ಎಲ್ಲ ಕಾಂಡೆ ಪೂರ ಬಿನ್ನೆರ್ ಬರ್ಪೆರ್ ತೈಕ್ ಕೊಟ್ಟಿಗೆ ಮಲ್ತೊಂದುಲ್ಲೆರ್. ಒಣಸ್ಸಗ್ ಚಿಕನ್ ಸುಕ್ಕ ಬೊಕ್ಕ ಮಟನ್ ಗಸಿಲ ಮಲ್ತಿತ್ತೆರ್. ಒಣಸ್ ಮಲ್ತ್ ಜೆತ್ತ. ಈ ವ್ಲಾಗ್‌ನ್ ಕಾಂಡೆ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಮದಿಮೆದಿಲ್ಲಲ್ ಕಾಂಡೆ ಗಣಹೋಮ ಆವೊಂದಿತ್ತುಂಡು. ಓಂ ಸ್ವಸ್ತಿಕಾ ಮಧ್ಯೆ. ತೂಲೆ ಗೈಸ್, ಲಾಕ್ ದಾರ್ ಅಲ್ಪ ಕುಲೊಂದೇರು ಓವರ್ ಆಕ್ಟಿಂಗ್ ಮಂತೊಂದುಲ್ಲೇರು ಮಸ್ತ್. ಮುಲ್ಪ ಮೆಗ್ಗಿಯ ಮೆಗ್ದಿನ ಪೂರ ಪರಿಚಯ ಮಲ್ತೊಂದುಲ್ಲೆ. ಒಂದು ಎನ್ನ ಗೊತ್ತುಂಡು. ಓ ಅಣ್ಣರೇ, ಅಣ್ಣರೇ, ಮಾಮನ ಮಗೆ. ಒಂದು ಎನ್ನ ಚಿಕ್ಕಪ್ಪನ ಮಗೆ. ಒಂದು ಎನ್ನ ಮೆಗ್ಗಿ ಮುಲ್ಕುಲೊಂದಿನ. ಒಂದು ಎನ್ನ ಆಂಟಿನ ಮಗಲು, ಆಂಟಿ ಅತ್ತು ಮಾಮಿನ ಮಗಲು. ಎಂಕುಲು ಆಂಟಿ ಪನ್ಪಿನಿ ಅಂಚ ಆಂಟಿನ ಮಗಲು. ಮತ್ತೆ ಈತ ಚೂರು ಜನ ಬೈದೇರು. ಬೈಯಾಗ ಮಸ್ತ್ ಜನ ಬರ್ಪೇರು ಬಿನ್ನೇರು. ಯಾನ್ ಬೈಯಾಗ ನಿಕ್ಲೆ ಕ್ಯಾಪ್ಷನ್. ಇತ್ತೆ ಇನಿ ಬೈಯಾಗ ಮೆಹಂದಿ ಅಂಚಾದ್ ಇತ್ತೆ ಕೆಲವುದ ಪ್ರಿಪ್ರೇಷನ್ ಆವೊಂದುಂಡು ಅಂಚ. ನೆ ಅವ್ಲು ತೋಜಿನ ಬರ್ರೆಜ್ಜ. ಮದ್ಮೆದಿಲ್ಲಲ್ಲಿ ಡೆಕೋರೇಷನ್, ಲೈಟಿಂಗ್ ಪೂರ ಮಲ್ತೊಂದಿತ್ತೆರ್. ಉಲೈ ಅಡಿಗೆ ಪೂರ ಪ್ರಿಪೇರ್ ಆವೊಂದಿತ್ತಂಡ್ ಮಧ್ಯಾಹ್ನ ಒಣಸದ. ಹಾಯ್, ಮಾತೆರ್ಗ್ಲ ನಮಸ್ಕಾರ. ಕರುಣಿ ಕಿಚನ್ ಆ್ಯಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರ್ಗ್ಲ ಸ್ವಾಗತ. ಅವಳು ತುಲೆ ತೋಜುಣತೆ, ಅವಳು ಮದಿಮೆ, ಎನ್ನ ಚಿಕ್ಕಪ್ಪನ ಮಗಲಿಗೆ ಮದಿಮೆ. ಬುಧವಾರ ಮದಿಮೆ ಪಂತೆ ನಿಕ್ಲೆಗ್. ಇನಿ ಮೆಹಂದಿ. ಅಂಚ ಪೂರ ಡೆಕೋರೇಷನ್ ಪೂರ ಆವೊಂದುಂಡು. ಒಂತೆ ಕ್ಯಾಪ್ಚರ್ ಮಲ್ತೆ, ನಿಕ್ಲೆಗ್ ಯಾನ್ ತೋಜ್ಪಾವೆ. ಬೊಕ್ಕ ಅಡಿಗೆದಾರ್ಲ ಬೈದೆರ್. ನನ ಊರ್ದಕುಲು ಸೇರ್ದ್ ಅಡಿಗೆ ಮನ್ಪರೆ ಉಂಡು. ಕ್ಯಾಟ್ರಿಂಗ್ದ ಅಡಿಗೆ ಅತ್ತ. ಅಂಚ ಬಿನ್ನೆರ್ ಪೂರ ಬರೋಂದುಲ್ಲೆರ್. ಎನ್ನ ದೊಡ್ಡಮ್ಮ ಆಂಟಿ. ಹಾಯ್ ಆಂಟಿ. ಮುರ್ಚಿ ಮಗ ಕೇಂಡರ. ದೊಡ್ಡ ಆಂಟಿ, ದೊಡ್ಡಮ್ಮ ನಾನಿಗೆ ಎಂಚಲ್ಲಾರ. ಆಂಟಿನ ಮಗಲ್, ಅಕ್ಕನ ಮಗಲ್ ಪೂರ ಬತ್ತೀರ್. ಹಾಯ್ ಆಂಟಿನಕುಲು ಪೂರ ಮದಿಮೆದ ಇಲ್ಲಗ್ ಬೈದೇರ್. ಎಂಗ್ಲ ಮದಿಮಲ್ ದೂತಿಜಾರತೆ, ತೋಜ್ಪಾವೆ ನಿಕ್ಲೆಗ್. ಇತ್ತೆ ಏಸಡುಲ್ಲೇರು ಎಂಗ್ಲ ಮದಿಮಲ್. ನನ್ನ ಬೈಯಾಗ ಐತ ಪೂರ ಆನಾಗ ಯಾನಿಗ್ಲೆ ತೋಜ್ಪಾವೆ. ಮದಿಮಲ್ನ ಅಕ್ಕ. ಡೆಕೋರೇಷನ್ ಪೂರ ಅರ್ಧ ಕಂಪ್ಲೀಟ್ ಆಂಡ್. ಪೂಜೆ. ಮುಲ್ಪ ಎಂಕಲ್ನ ಮೆಹಂದಿಗ್ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಆವೊಂದಿತ್ತಂಡ್. ಎಂಕ್ಲ ಲಾಸ್ಟ್ ಚಿಕನ ಇಲ್ಲಲ್ ಎಂಕುಲು ಪ್ರಾಕ್ಟೀಸ್ ಮಲ್ತೊಂದಿತ್ತ. ಪಂಡ ಅಲ್ಪ ಏರ್ಲಿಜ್ಜೆರ್, ಐಕೋಸ್ಕರ. ಮುಲ್ಪ ಆಲ್ರೆಡಿ ಅಡಿಗೆ ಸ್ಟಾರ್ಟ್ ಮಲ್ದೆರ್, ಮೂರಿಯರೆ ಪತ್ತಿಯರೆ ಪೂರ. ಆಂಟಿ, ಏನ ಸ್ಪೆಷಲ್? ಏನು ಬಟಾಟೆ ಮುರಂದಿಲ್ಲಾರಾ? ಮುಲ್ಪ ಅಮ್ಮಗ್ ಆಂಟಿ ಮಕ್ಕರ್ ಪಲ್ತೊಂದುಲ್ಲೆರ್. ಮುಲ್ಪ ಚಾ ಪೂರ ರೆಡಿ ಆಂಡ್. ಚಾ ಲ ಇತ್ತಂಡ್, ಬಜ್ಜಿಲ್ ಇತ್ತಂಡ್. ಬೇಲೆ ಮಲ್ ತಿನ್ನಕುಲು ಚಾ ಬರ್ಪಿನಿ ಅನ್ ಫಸ್ಟ್. ಇದು ಪಾಯಸನಾ ನುಪ್ಪ? ಪಾಯಸ, ಪಾಯಸ. ಬಯ್ಯಗ್ ಎನ್ನ ರಡ್ಡ್ ಅಕ್ಕನಕುಲು ಬತ್ತೆರ್, ದೊಡ್ಡಮ್ಮನ ಜೋಕುಲು. ಆಂಡ ಇಂಕ್ ಒಂಜಿ ಬೇಜಾರ್, ಎನ್ನ ಸ್ವಂತ ಅಕ್ಕ ಬೈಜೋಲು. ದಾಯೆ ಪಂಡ ಅಲ್ಲಿಗೆ ಎಲ್ಲ ಜೋಕುಲೆಗ್ ಎಕ್ಸಾಮ್ಗೆ, ಐಕೋಸ್ಕರ ಬೊಕ್ಕ ಪೂರ ಬೈದೆರ್. ಅಣ್ಣೆ ಬತ್ತೆ. ಹಾಯ್ ಮಂದಣ್ಣ. ಮುಲ್ಪ ಮಾತೆಲ್ಲ ಸೇರ್ದು ಪ್ಲೇಟ್ ದೆಕ್ಕೊಂದಿತ್ತೆರ್. ಮದಿಮೆಂದ್ ಪನ್ನಗ ಮಾತೆರ್ಗ್ಲ ಖುಷಿ ಉಪ್ಪುಂಡು. ಅವ್ಲ ಮೆಹಂದಿಂದ್ ಪನ್ನಗ ಐತ ಒಂಜಿ ಗಮ್ಮತ್ತೆ ಬೇತೆ. ಮಾತೆರ್ಲ ಐಕೋಸ್ಕರ ಏತ್ ಬಂಗ ಬರ್ಪೆರ್ ನೆಕ್ಕ್ ಸಾಕ್ಷಿ ಉಂದೆ. ಬೇಲೆ ಪೂರ ಆದ್ ಕುಲ್ಲೊಂದೆರ್. ನನ ಮೆಹಂದಿ ಒಂತೆ ಟೈಮ್ ಸ್ಟಾರ್ಟ್ ಆಪುಂಡು. ಯಾನ್ ನಿಕ್ಲೆಗ್ ಪೂರ ಕ್ಯಾಪ್ಚರ್ ಮಲ್ಪುವೆ. ಬರ್ಪಿನ ವ್ಲಾಗ್ ಮಸ್ತ್ ಇಂಟ್ರೆಸ್ಟ್ ಉಂಡು. ಏರ್ಲ ಮಿಸ್ ಮಲ್ಪೊಡ್ಚಿ. ಬಾಯ್.